ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಈ ವಿಡಿಯೋನು ನಿಕ್ಕಲ್ ನೋಟು ಶೇರ್ ಮಲ್ಪರೆ ಆ್ಯಂಡ್ ಮಸ್ತ್ ಎಕ್ಸೈಟೆಡ್ ಆದುಲ್ಲೆ ಆ್ಯಕ್ಚುಲಿ ಮಸ್ತ್ ಟಯರ್ಡ್ ಆತೆ ವಾಯ್ಸ್ ಎನರ್ಜಿ ಇಜ್ಜಿ ವಾಯ್ಸ್ ಓವರ್ ಕೊರ್ನಾಗ ಬರ್ಪುನ ವಾಲ್ಯೂಮ್ ಎನ್ನ ವಾಯ್ಸ್ ಉಪ್ಪುನ ವಾಲ್ಯೂಮ್ ಬರೋಂದಿಜ್ಜಿ ದಾಯ ಪಂಡ ಆತ ಟಯರ್ಡ್ ಆತೆ. ಇನ್ನು ಸ್ಯಾಟರ್ಡೇ ಈ ವಿಡಿಯೋ ಪಂಡ ಸ್ಯಾಟರ್ಡೇ ಇದೆ ಪಂಡ ಇನ್ನಿತ್ತ ಕಾಂಡೆ ಹಿಡ್ದು ಬಯ್ಯ ಮುಟ್ಟ ಒಂಚೂರು ಪಿದಾ ಇತ್ತೆ. ಕಾಂಡೆ ಹಿಡ್ದು ಬಯ್ಯ ಮುಟ್ಟ ದಾದ ಮಾತ ಮಲ್ತಾ ಅವು ಪೂರ ಶೇರ್ ಮಲ್ತೊಂದಿಜ್ಜಿ ಬಟ್ ಒಂದು ಚೂರು ವಿಡಿಯೋ ಮಲ್ತದೆ ಅವೇ ನಿಕ್ಕಲ್ ನೋಟು ಶೇರ್ ಮಲ್ಪೆ ನಿಕ್ಕಲ್ ತೂವೊಂದು ಪುಲ್ಲೆ ಬೊಕ್ಕ ಈ ವಿಡಿಯೋ ಒಂದತ್ತು ಆ್ಯಕ್ಚುಲಿ ಒವೇ ವಿಡಿಯೋಲ ನಿಕ್ಕಲ್ ನೋಟು ಶೇರ್ ಮಲ್ಪುನಾಗೆ ಆ್ಯಂಡ್ ಮಸ್ತ್ ಎಕ್ಸೈಟೆಡ್ ಆದುಪ್ಪೆ. ಬಟ್ ವಿಡಿಯೋ ಅಪ್ಲೋಡ್ ಆದು ಒಂಚೂರು ಪೂರ್ತಿ ಆಯ್ಬೇಕು ಅವು ಎಕ್ಸೈಟ್ಮೆಂಟ್ ಅವು ಹ್ಯಾಪಿನೆಸ್ ಪೂರ ಪೋಪುಂಡು ದಾಯ್ಪಂಡ ನಿಕುಲ್ ಏತ್ ಶೋಕು ವೀಡಿಯೋಸ್ ತೂಪರ್ ಪಂಡ ಏತ್ ವ್ಯೂಸ್ ಕೊರ್ಪರ್ ಪಂಡ ನಿಕುಲ್ ಕೊರ್ಪುನ ವ್ಯೂಸ್ಗ್ಲ ಯಾನು ಪ್ರತಿದಿನಲ ಯೂಟ್ಯೂಬ್ಗೂ ವಿಡಿಯೋ ಅಪ್ಲೋಡ್ ಮಲ್ತೊಂದುಲ್ಲೆ ಏತ್ ಕ್ರೇಜಿ ಅತೆ ಯಾನು ಆತು ಪ್ಯಾಷನ್ ಉಂಡೆಂಕ್. ಎನಿವೇಸ್ ಇನ್ನಿತ ವಿಡಿಯೋನ ಸ್ಟಾರ್ಟ್ ಮಲ್ಪುಗ ಬೇಗ ಬೇಗ ಎಡಿಟಿಂಗ್ ಮಲ್ತಿ ವಿಡಿಯೋನ ಅಪ್ಲೋಡ್ ಮಲ್ತೊಂದುಲ್ಲೆ ಒಂದು ಪ್ಲೇಸ್ ಆ್ಯಕ್ಚುಲಿ ಒರ ಕತ್ತಲೆಗೆ ಪೋನಾಗೆ ಆ್ಯಂಡ್ ವಿಡಿಯೋ ಮಲ್ತದ್ದು ಶೇರ್ ಮಲ್ತದ್ದು ಗೆಸ್ ಮಲ್ಪುಲೆ ಒಂದು ಜಾಗ ಅಂತ ಕೇಂದಿತ್ತೆ ನಿಕುಲ್ ಏರ್ಲ ಗೆಸ್ ಮಲ್ತದ್ದು ಜರು ಅಟ್ಲೀಸ್ಟ್ ಇತ್ತೆ ಡೇ ಲೈಟೆಡ್ ವಿಡಿಯೋ ಮಲ್ತದ್ದು ಶೇರ್ ಮಲ್ತೊಂದುಲ್ಲೆ ಒಂದು ಜಾಗ ಅಂದು ಗೆಸ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಮರಪಂದೆ ಒಂಜಿ ಇಲ್ಲಕ್ಕೆ ಪೋದಿತ್ತ ಅಲ್ತ ಪುಚ್ಚೆ ತೂಲೆಗೆ ಸೋ ಕ್ಯೂಟ್ ಎಂಕ್ ಉಪದ್ರ ಕೊರ್ಪುಂಡು ತೂಲೆತ್ತೆ. ಒಂದು ಲಗೆ ನಾ ಬ್ಯಾಗ್ ಅಗ್ಗಿನು ಪೆಟ್ಕ ಅಲ್ಲ ಎತ್ತೂಲ ಉಡು ಏ ಬಾರಿ ಜೋರು ನೋಡಿಕೊಂಡು ಉಡು ಏ ಬಾರಿ ಜೋರು ನೋಡಿಕೊಂಡು ದಾದೆ ಗೊತ್ತುಂಡೆ ಆ್ಯಕ್ಚುಲಿ ಆ ನಿನಿತ್ತ ವ್ಲಾಗನ್ ಕನ್ನಡಡೆ ಮಲ್ಪೊಡು ಅಂದೆನ್ನೆ ಬಟ್ ಮುಲ್ಪ ಪಾತೆರ್ನ ಎಂಕಲ್ನ ಕಾನ್ವರ್ಸೇಷನ್ ಮಾತ ತುಳುಟೆ ಜಾಸ್ತಿ ಇತ್ತು ಐಗೋಸ್ಕರ ತುಳು ವ್ಲಾಗೆ ಮಲ್ತೆ. ಮಧ್ಯಾಹ್ನ ಎಂಕುಲ್ ಪೋತೀನಿ ಮೊಕ್ಕಲ್ನ ಎಲ್ಲಗೂ ಸರ್ಪ್ರೈಸ್ ವಿಸಿಟ್ ಆದಿತ್ತನು ಆಂಡಲ ಮೋಕೆಡ್ ಎಂಕಲಿಗೆ ವನಸ್ ಪಾಡಿಯರಿ ಎಂಕುಲು ಉಂಡ ಉಂದೆಂತೂದು ಎನ್ನ ಒಂದು ಜಾತಿ ಕ್ವೆಶನ್ಸ್ ಇತ್ತು ನಾವೇ ಆ ಕ್ವೆಶನ್ಸ್ ಪೂರ ಕಳ್ಡಕ್ಕೆ ಏನೊಂದಿತ್ತೆ ಉಂದಾದ ಹೌದಾದ ಉಂದಾಯ ಪತ್ತುನು ಉಂದೇನು ಒಯ್ಕ್ ಪತ್ತುನು ಅಂಚ ಪೂರ ಒಂಚೂರು ಆ ವಿಡಿಯೋ ಮಲ್ತಿದೆ ಯಾರು ಪಾತೆರ್ನಾಗ ಆ ವಿಡಿಯೋ ಇತ್ತೆ ನಿಕುಲ್ ತೂಪರ್ ಬೊಕ್ಕ ಎಂಕಿತ್ತಿನ ಕೆಲವೊಂದು ಡೌಟ್ಸ್ ಕ್ಲಿಯರ್ ಆಣ ನಿಕಲೆಗ್ಲ ಮೇನಿ ಇತ್ತುಂಡ ಸೊ ಕೆಬಿ ಕೊರ್ಲೆ ಬೇಗ ಉಂದಾಯ್ಕ ಜೀರಿಗೆ ಮಲ್ಪುನಾಗ ಉಂದಾಯ್ಕ ಪಾರ್ದು ನೆತ್ತ ಅಂದಾಜಿ ಕಟ್ಟೋಡು ನೇಕ್ ಪಾಡ್ರೆ ಅತ್ತೆ ಅಲೆ ಮುಲ್ದಿತ್ತಿನ ಉಂದ ಉಂದತ್ತೆ ನಮ್ಮ ಬೆತ್ತ ಕಟ್ಟದು ಐಕ ಪಾಡು ಉಂದೆ ಅವ್ರಿಗೆ ನಾವು ಕಟ್ಟದಾದ ಬೊಕ್ಕ ನೆಕ್ ಸೇರ್ಸವು ಜುಮಾರಿ ಬೊಕ್ಕ ಪ್ರತಿ ರಾಜಂದ ಇವಳೆ ಅಕ್ಕಲಿಗೆ ಪತ್ತುನ ಜುಮಾರಿಗ್ ಕೊಡಬಂದಾಯಗ್ ಕಾಂತೇರ್ ಜುಮಾರಿಗ್ ಸರಳ ಜುಮಾರಿಗ್ ಮೈಸಂದಾಯಗ್ ಪೂರ ಐಕ ಪತ್ತುನ ಕೊಡಬಂದಾಯ ಉಳ್ಳಾಯ ಉಳ್ಳಾಯಗ್ ಒಂದು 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 ಉಳ್ಳಾಯಗ್ ಪತ್ತುನ అయితే బాగా ఉంది సేల్ ಅಲ್ಲ ಕೋರಿ ಓಲುಂಡಿಯಾ ಏ ಬಲ ಓಲಲ್ಲ ಓಂಡಿಯಾ ಇಂದ ದ ದ ದ ದ ದ ಬಲ ಅಲ್ಲ ಮೂಲು ತೋಜುಜ್ಜಿ ಕೊಕ್ಕ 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 ಹೆಂಗ್ ಕುಚ್ಚತ್ತೆ ನನ್ನ ದಾಯ್ ಬಿಡ್ತು ಚಾರು ಅವನ್ ಲೇಟೆ ಬಿಡ್ತೀನಿ ರಡ್ಡು ಪೂಂಜಾನ ಕೂತು ನಾವು ಓಲು ಓ ತುಕ್ಕ ಎತ್ತಿ ಬಿದೈದೆ ಗೊತ್ತಾಯ್ತು ಓ ಇತ್ತೆದೀನ ಕೆತ್ತಿ ಓ ಐಕ್ಲೆತ್ತಿ ನಾವು ಇರೇನು ಅವಂಡು ಆಯ್ತಾ ಪೂಂಜ ಉಂದು ಪೂರ ಬಿದಾಯ್ ಪೋತ ಏಲೆಡ್ ಮಂಡು
ಐತಿ ಇದು ಕುಳ್ಳಿಲೆ ಪಿರ ಬರ್ಪುಂಡೆ ಇಲ್ಲಗೆ ಹಾಂ ಬರ್ಕೊಂಡು ರಾತ್ರಿ ಮತ್ತೆ ರಾತ್ರಿ ಪೂರ ಇದೆ ಬರ್ಬೇಕು ಪೂರ ಬರ್ತದೆ ಕುಳ್ಳುವ ಇದು ಬೋಟ ರಟ್ಟು ಕಸಿ ಮಲ್ಪಗ ರಾತ್ರಿ ಕುಲ್ಲಿ ಮುರ್ಚಿ ಪಾಪ ಮುರ್ಚಿ ನಾಟಿ ಕೋಳಿ ಈರೆ ಮಲ್ಪಾರ ಈ ದಾಳ ಒಂದೇ ಜಾಣ ಬಚ್ಚಿ ಇದೆ ದೆಪ್ಪು ಓ ಇದು ಯಾನ್ ಆಯ್ತು ಒಟ್ಟಿಗೆ ಫ್ರೆಶ್ ಎಲ್ಲ ಎಣ್ಣೀರು ಯಾನೆ ತೆಚ್ಚಿತೀನಿ ಒಂದು ಮೇರ್ನ ಕೆತ್ತಿ ಹತ್ತು ಕೋರಿದ ಕೆತ್ತಿ ಒಂದಿತ್ತೆ ಕಿನ್ನಿ ದೀಪುಂಡತ್ತೆ ಅವು ಇತ್ತೆ ಅವು ಬರ್ಪು ಅತ್ತು ಪಂಡ ಐತೋಲ ಇಡಿತ್ತುಂಡ ದೀಪುಂಡು ಪುಡೆ ಪುಂಡು ಇದು ಅವಳು ಉಂಡು ಅತಿ ಈ ರೀತಿ ದೆಪ್ಪರವು ಕೆತ್ತಿ ಮಲ್ಪಾರೆ ಅಲ್ಲ ಅವು ಇತ್ತೆ 10-20 ಎತ್ತಿ ದೀಪುಂಡು 25 ಮುಟ್ಟ ಇನಿಯ ದೀಪುಂಡೆ ಇನಿ ದೀಪುಜಿ ದಿನಕ್ಕೊಂದು ದಿನಕ್ಕೊಂಜಿ ಕೆತ್ತಿ ಅವಳು ಉಂಡು ಆಯ್ತು ಎಲ್ಲರಿಗೂ 10 ಉಂಟು ಹೌದದೆ ಆಮ್ಲೆಟಾ ಅತ್ತಪ್ಪ ಓಕೆ. ಅವತ್ತೆ ನಾವು ಪಾರೋ ಬರ್ಪುಣತ್ತ ಹಾ ಅಂಚ ಇರ್ಬೇಕು ದೀಪು ಹಾ ಉಜ್ಜೆದ ಬಟ್ಟೆ ಪಾಡ್ದು ಹಾ ದೀಪರ್ 22 ದಿನ ತೊಲೈ ಪುಡೆ 22 ದಿನ ಒಕ್ಕ ಕೋರಿಯೇ ಕೋರಿ ಇತ್ತ ಆಯ್ತು ಏತು ಐನೆಲ್ಲ ಹಾಕಿಲ್ಲ ಅದೇ ತೆತ್ತೀಪು ಅಂದೆ ಹಾಂ ಫ್ರೆಶ್ ಕೆತ್ತಿ ತೋರ್ಸ್ಪಾವೆ ಅನ್ ಮೇರಿಗೆ ಕೊರ್ಲಿಗೆ ಅನರಿಗೆ ತೋರ್ಸ್ಪಾವೆ ಫ್ರೆಶ್ ಕೆತ್ತಿ ಡಿಯರ್ ಎಂಕೊಂಜಿ ಏಕ್ಷೋಕುದ ವಿಡಿಯೋ ಕೆತ್ತಿದೀನಿ ಇತ್ತೆ ಕೋರಿ ಫ್ರೆಶ್ ಕೆತ್ತಿ ಅಂದು ಪೋ ಬಾಯ್ ಬಾಯ್